you from? I'm from Amsterdam. Where from? Germany. Hi. बोलते guys, मीन बात होने ले. Exploring. इनमें dress बात है. इनमें काली बेट वाली बार होने God. Night beach walk by that. Yesterday foreigner le rareda. Ako pan pini. Incha porondo bale andu. Akal da 8 class le deto nade dancha. Explain man thole le rege. Tu garda paterga. Arna rege engine experience nade. Nade beach ge baka alpa mini arna ur beach ittanda engine experience. Kenega. Hi bro. Hey man, how are you? I'm fine. What's your name? Vincent, what's your name? My name is Vinit. Vinit. Nice meeting you, man. Where are you from? Karnataka. Karnataka. State. South. Bengaluru. Mine is Mangalore. Bangalore. Oh, it's a bit closer, right? Yeah. Oh, okay, nice. Where are you from? I'm from Amsterdam. Okay. About you. About my country. Okay. So, fun fact, about 40% of the country is below sea level, actually. Okay. So, we built like many cities, we have many farms, like a lot of land mass actually below sea level. Okay. Also, we invented the stock trade, and we used to colonize parts of India as well in the part. How do you feel about Goa? Like, Goa is a bit of a culture shock for me because, I mean, it's India, it's totally different than in the Netherlands. But so far, it's so great here. It's like the nature is amazing. People in general are very, very kind. So I enjoy it here. I mean, when you look at this, the beaches, oh, it's amazing. clean, no? It's quite clean, yeah. I was surprised. It was so clean. Yeah. You don't see it elsewhere in the world, I think. But yeah, I like it here. Thank you. Thank you. Nice to meet you, bro. Nice meeting you, man. There guys, ನಮ್ಮ ಭಾರತದ ಒಂಜಿ ಬೀಚ್ ದ ಬಗ್ಗೆ ಒಂದ ಕ್ಲೀನ್ ಉಂಡು ತುಲೆ ಅಂಚನೆ ಅಲ್ಪಾರ್ದ ಬತ್ತಿನ ಒಂಜಿ ಯಾರನ್ನ ಎಕ್ಸ್ಪೀರಿಯನ್ಸ್ ಪಂಡೇರು ಅಂಚನೆ ತೂಕ ಬೇತೆ ಎಲ್ಲ ದಿಕ್ಬೇರೆ ತೂಪೆ ಇನ್ನು ದಾದನ ವೀಕ್ ಡೇಸ್ ಜನದಾನ ತೋಜ್ಜೇರು ಫಾರಿನ್ ದಾಕುಲು ಕಮ್ಮಿ ಜನ ಉಳ್ಳೇರು ನಮ್ಮ ಊರ್ ದಾಕುಲು ಎಲ್ಲೇರು ತೂಕ ಎಲ್ಲ ತಿಕ್ಕಂಡು ಆ ಕಡೆ ಬಾತೆರ್ಗ ಹಾಯ್ ಸರ್ ಹೌ ಆರ್ ಯು ಯು ಆರ್ ಫ್ರಮ್ Germany. ನೌ ಐ ಆಮ್ ಡೂಯಿಂಗ್ ಮೆಕ್ಯಾನಿಕಲ್ ಇಂಜಿನಿಯರಿಂಗ್ Here. ಹಿಯರ್ Mangalore, Karnataka. Oh yeah, we came from Bangalore. Yeah, he had to work in Bangalore, so Okay. we Now we started. are traveling. Yeah, in Bangalore. So how you feel in Goa? Amazing. ಅಂಚ ಬೇತೆ ಬೇತೆ ಪೀಪಲ್ ಮೀಟ್ ಆನಾಗ ಒಂತೆ ನಾಲೆಜ್ ಸಿಕ್ಕು ನಮಗೆ ಸ್ಪೆಕ್ಸ್ ಎನ್ನತ್ತು ಮಲ್ಲ ಉಂಡು ನಾ ಕನ್ನಡದ ಮಲ್ಲ ಸ್ಪೆಕ್ಸ್ ಉಂಟು ಕೌಶಲ್ನ ಸ್ಪೆಕ್ಸ್ ಎನ್ನ ಸ್ಪೆಕ್ಸ್ ರೂಮಡೆ ಗುಡ್ಡು ಆಯ್ತು ಸ್ವಲ್ಪ ಮೂಜಿ ಮಂಗನಾಗ್ಲಿಂದುಲೆ ಗೈಸ್ ಶ್ರೇಯಸ್ ಕಾರ್ತಿಕ್ ರಸೇಲು ತುಲ ಗೈಸ್ ಗೋವಾಡ್ ಕನ್ನಡ ಅಟ್ಲ ಬರುತ್ತೀರು ಅಪಾಯ ಈಜುವುದನ್ನು ನಿಷೇಧಿಸಲಾಗಿದೆ ಮುಲ್ಪ ಅಂತೆ ಗುಂಡಿ ಉಂಡು ಮುಲ್ಪಾಡ್ದೆ ತೋಲಿ ನಿಗಲು ಮುಲ್ಪ ಅಂತೆ ಇಂಜ ಅಡ್ಡ ಉಂಡು ಅಡ್ಡ ಸೊ ಗುಂಡಿ ಜಾಸ್ತಿ ಉಂಡು ನೀಂದರ ಬಿಟ್ಟು ಪೂಜೆರು ಹೋಲ್ತಲ್ಲ ಗಾಯ್ಸ್ ಮೀನು ಬಾತೊಂದಲ್ಲೇರು ಗಾಯ್ಸ್ ನಾನು ಅಲ್ತ ಬೀಚ್ ಹಿಡಿದು ನಡ್ತೋ ಒಂದು ಕುಡಂಜಿ ಬೀಚ್ ಬತ್ತೆ ನಡೋದು ಒಂದೇ ಮುಲ್ತಾ ಬೀಚ್ ತಗೋತಾರೆ ಬಾಗಾ ಬೀಚ್ ಒಂದು ನಿಕಲು ತೂವಲಿ ನೆಟೆಲ್ಲ ಮಸ್ತ್ ರಾಶಿ ಜನ ಅಲ್ಲೇರು ಪಕ್ಕ ಅವಳು ದೂರ ಒಂಜಿ ಬಾಗ ಅಂತ ಬರುತ್ತೆ ನಾನು ತಷ್ಪವೆ ಶೋಕ್ ಒಂಜಿ ಹಿಲ್ಸ್ ಎಲ್ಲ ಉಂಡು ನೆಟೆ ಒಬ್ಬದೋಲಿ ಗಾಯ್ಸ್ ಮುಲ್ಪ ತಡೆ ಮುಟ್ಟ ಆ ಬಾವುಟ ಬಾಟ್ ನಡೆ ಮುಟ್ಟ ಗುಂಡಿಜ್ಜಿ ಫುಲ್ ನೀರುಂಡು ನೀರ್ದ ಪಂಡ ನಮ್ಮ ಹೆಂಜವನಲ್ಲಿ ತೋಟದ ನೀರ್ದಲಕ ನಡ್ತೊಂದು ಬೋಲಿ ಮುಲ್ಪ ಜೋಕಲ್ಲಲ್ಲಿ ನಡೆ ಕುಲೊಂದೇರು ಆತೆ ಗುಂಡಿ ಇಪ್ಪುಂಡು ಗುಂಡಿ ದಾಲೆಜ್ಜಿ ನಡ್ತೊಂದೆ ಬೋಲಿ ಅಲ್ಪ ಬಾವುಟ ಬಾರ್ದಿರ್ತುಲೆ ಅಲ್ತರ್ದ ಅಕ್ಕ ಗುಂಡಿ ಸ್ಟಾರ್ಟ್ ಆಪುಂಡು ಅಲ್ತರ್ದು ಅಂಚಿ ಪೋರವಲ್ಲಿ ಪಂಡ ಈ ನೀಂದರ ಗೊತ್ತಿತ್ತನ ಬೋಲಿ ಇಜಿನ ಪೊಕ್ಕಡೆ ಬೋದು ರಿಸ್ಕ್ ಅತೆ ಮುಲ್ಪ ಪುರಾಂಡ ಎಲ್ಲೆಲ್ಲೆ ಜೋಕಲ್ಲಲ್ಲೇರು ಬಿಡು ಎಂಗ್ಲ ಖಾಲಿ ಮಾಡೋದಿಲ್ಲ ಸೊ ಎಂಗ್ಲ ಮೇಲೆ ನಂಬೊಂದು ಬತ್ತೀನಿ ಎಂಗ್ಲೆ ಸಾದಿ ಗೊತ್ತಿತ್ತು ಆ್ಯಕ್ಚುಲಿ ಅಂಚಿಡ್ದು ಬತ್ತಿನ ಸಾದಿರ್ದೆ ಪಿರ ಬೋಪಿನಿ ಇಂಬೆ ಪಂಡೆ ಇಂಚಿಡ್ ಶಾರ್ಟ್ ಕಟ್ ಉಂಟು ಬಲ್ಲ ಮೇ ಮಲ್ಲ ಫ್ರ್ಯಾಂಕ್ ಮಲ್ಪು ಎಕ್ಸ್ಪ್ಲೋರಿಂಗ್ ಇಂಬೆ ಡ್ರೆಸ್ ಬಾರ್ದೆ ಎಂಗ್ಲ ಖಾಲಿ ಮೇಟ್ ಬಲಿ ಬರೋದಿಲ್ಲ ಗಾಡ್ ಅಂಗಿ ಬಾಡಿ ಯಾಲ ಪಾಡು
ದೇರ್ನಯ ಎನ್ನತ್ತು ಆಡು ಪಾಡ್ವೆಯಾ ಏ ಅನ್ನನ ಬರಿ ಏನು ಖಾಲಿ ವೆಯ್ಟ್ ತುಕ ಕೊರಿಯಾ ಗೈಸ್ ಇಲ್ಲ ರೂಮುಲೆ ತಂಬೆ ಬಂದು ಒಂಜಿ ಸ್ಟ್ರೀಟ್ ಏರಿಯಾ ಬತ್ತ ಅಂದವ್ಯ ಕೆರುವೆ ಆಯ್ತು ಇಡೀ ಕಾರಲ್ಲಿ ಗಲೀಜು ಅಂತ ಹೋದಿಲ್ಲ ಆಂಡಲ್ನ ಶಾಪಿಂಗ್ ಆಂಡಲ್ಲ ಪೊಣ್ಣಲ್ನ ಶಾಪಿಂಗ್ ಆಗ್ತದೆ ವಿಡಿಯೋ ಕಾಲ್ ಬಂದು ಶಾಪಿಂಗ್ ಮಲ್ಪ ತೇಜಸ್ ದಾದ ನೀನು ಎಕ್ಸ್ಪೀರಿಯನ್ಸ್ ಬನ್ ಅದೇ ಸ್ಟ್ರೀಟ್ ಟಾಟದ ಅಂಗಡಿ ಬರ ಇವತ್ತು ಟಾಟದ ಅಂಗಡಿ ಎಂಜಿನ ಮೇ ಇಡೀ ಟಾಟೆ ಮಾಡಲಿ ಅದೇ ಟಾಟ ಪನ್ನ ಕಾಕು ಟಾಟದ ಅಂಗಡಿ ತುಲೆ ಮಸ್ತ್ ಟಾಟೋ ಅಂಗಡಿ ಉಂಟು ಟಾಟೋ ಮಾತ್ರ ಕೊಡಂಜಿ ಮೇಯ್ನ್ ಫೇಮಸ್ ಇಂಚಿಬಲ್ಲ ಬಟ್ ಅವು ಮಸ್ತ್ ಉಂಟು ಅಂಗಡಿ ಬಾಳೆ ಬೇಕರಿ ಕೋಮಲೈನ್ ಅಟೆನ್ಷನ್ ತೇಜಸ್ನ ಡೈರೆಕ್ಷನ್ ನಡ್ತೊಂದು ಪೋನುಲ್ಲ ನೈಟ್ ಫುಡ್ಗೆ ಇನ್ನಿತ್ತೆ ನೈಟ್ ಮಧ್ಯಾಹ್ನ ಒಂಜಿ ಕಡೆ ಉಂಡ ಅಲ್ಪ ಫುಡ್ ಎಡ್ಡೆ ಇತ್ತು ನೈಟ್ ಬೇತೆ ಕಡೆ ಟ್ರೈ ಮಾಡ್ಬೋಗ ಅಂದು ಸೊ ಬೇತೆ ಕಡೆ ಪೋನುಲ್ಲ ರೈಸ್ ಎಂಕುಲು ಮಾತ್ರ ಸೇರಿದ್ದೆ ಮೆನುದು ಪೋನುಲ್ಲ ನೈಟ್ ಇತ್ತೆ ಇಡೇ ಈ ಹೋಟೆಲ್ ಎಂಕ ವೆಜ್ ಬೋಡು ಅನ್ಲ ಜೋಕಲ್ ಸ್ಪ್ರೈಟ್ ನಮ್ಮ ಮಲ್ಲ ಕೊಳಗಮ್ಮ ಜೋಕಲ್ ಸ್ಪ್ರೈಟ್ ನಮ್ಮ ಮಲ್ಲ ಕೊಳಗಮ್ಮ ಪಾಪದ ಅಣ್ಣ 10 ರೂಪಾಯಿದ ಸ್ಪ್ರೈಟ್ ಅಲ್ಲ ಪಾರ್ಟಿ ಸ್ಟಾರ್ಟ್ ಅದ ಫ್ರೆಂಡ್ ಪಾರ್ಟಿ ಗಾಯ್ಸ್ ಎಂಗ್ಲಿತೆ ನೈಟ್ ಬೀಚ್ ವಾಕ್ ಬೈದ ಇದೈ ನಡೆದುಲೆ ಗಾಯ್ಸ್ ಕಲ್ಲರ್ ಲೈಟ್ ಫುಲ್ ಫ್ಯಾಟ್ ಉಂಡು ಅದೇ ಕುಲ್ಲುಂಡ ಗಾಳಿ ಕಡಲ್ದ ಗಾಳಿ ದತ್ತೊನ್ನಗ ಒಂಜಿ ಖುಷಿಯೇ ಬೇತೆ ಓ ತೋಜುಡು ಬ್ರೋ ಫೀಚರ್ಡ್ ಹಿಮ್ಸೆಲ್ಫ್ ನಮ್ಮ 2026 ಇದೇ ಪ್ಲೇಸಿಗೆ ನಮ್ಮ 7 ಜನ ಇಡ ಬರ್ಪ ಒಬ್ಬ ಕುಲ್ದು ಒಂದು ಇಡೀ ಮೆನು ನಮ್ಮ ಬುಕ್ ಹೊಲ್ಪ ಓಕೆ ಅಲ್ಲ ಶೋಕಲ್ಲ ವಿಡಿಯೋ ಮಾಡ್ತೀನಿ